ನಮ್ಮ ಕುಡ್ಲ ವಾಹಿನಿ ನಿರ್ಮಾಣದ ಅತಿದೊಡ್ಡ ತುಳು ಕಾಮಿಡಿ ಶೋ ಕಾಪಿಕಾಡನ ಕಾಮಿಡಿ ಬಿತ್ತಿಲ್ ನಿನ್ನೆ ನಮ್ಮ ಕುಡ್ಲ ಸ್ಟುಡಿಯೋದಲ್ಲಿ ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ ಶುಭಾರಂಭಗೊಂಡಿತು. ಕಾಪಿಕಾಡನ ಕಾಮಿಡಿ ಬಿತ್ತಿಲ್ ಕಾರ್ಯಕ್ರಮದ ಪ್ರಮುಖ ಪ್ರಾಯೋಜಕರಾದ M Sanjeeva Shetty silks and readymades ವಸ್ತ್ರ ಮಳಿಗೆಯ ಮಾಲಕ ಎಂ ಮಹೇಂದ್ರ ಹಾಗೂ ಗಣ್ಯರು ದೀಪ ಬೆಳಗಿಸುವ ಮೂಲಕ ಉದ್ಘಾಟನೆಗೊಳಿಸಿದರು. ನಂತರ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಬಿತ್ತಿಲ್ ವಿಶೇಷ ಪ್ರಸ್ತಾವನೆ ಮಾಡಿದ್ದು, ರೆಕಾರ್ಡಿಂಗ್ ಸಂದರ್ಭದ ಕ್ಷಣಗಳು, ನಮ್ಮ ಕುಡ್ಲ ವಾಹಿನಿಯ ಸಹಕಾರದ ಬಗ್ಗೆ ವಿವರಿಸಿದರು. ಉದ್ಘಾಟಕರ ಭಾಷಣ ಮಾಡಿದ ಎಂ ಮಹೇಂದ್ರ, ಹಾಸ್ಯದಿಂದ ನಗಿಸುವ ಪ್ರಯತ್ನ ಬಹಳ ವಿಶೇಷ. ಈ ಕಾರ್ಯಕ್ರಮದೊಂದಿಗೆ M Sanjeeva Shetty silks and readymades ಕೈ ಜೋಡಿಸಿರುವುದು ಸಂತಸ ತಂದಿದೆ ಅಂತ ಹೇಳಿದರು. ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸಿದ್ದ ನಟ ನಿರ್ದೇಶಕ ವಿಜಯ್ ಕುಮಾರ್ ಕೋಡಿಯಲ್ಬೈಲ್ ಮಾತನಾಡಿ, ಕಳೆದ 9 ತಿಂಗಳು ರಂಗಭೂಮಿಗೆ ಹಾಗೂ ಕಲಾವಿದರಿಗೆ ಗ್ರಹಣ ಹಿಡಿದಂತಾಗಿದ್ದು, ಈ ಕಾರ್ಯಕ್ರಮದ ಮೂಲಕ ಎಲ್ಲರಿಗೂ ಒಳ್ಳೆಯದಾಗಲಿ ಅಂತ ಶುಭ ಹಾರೈಸಿದರು. ಈ ಸಂದರ್ಭ MIO cancer speciality ಆಸ್ಪತ್ರೆಯ ನಿರ್ದೇಶಕರು ಹಾಗೂ ಖ್ಯಾತ ಕ್ಯಾನ್ಸರ್ ತಜ್ಞರು doctor Jalaluddin Akbar, KS Rao road SL Shet jewellers and diamonds ಹೌಸ್ನ ಮಾಲೀಕರಾದ ಎಂ ಪ್ರಶಾಂತ್, ಅರುಣ ಮಸಾಲ ಸಂಸ್ಥೆಯ ಆಡಳಿತ ಪಾಲುದಾರರಾದ ಅನಂತೇಶ್ ವಿ ಪ್ರಭು, ಕಾಮತ್ ಕ್ಯಾಟರರ್ಸ್ನ ಆಡಳಿತ ಪಾಲುದಾರರಾದ ಸುಧಾಕರ್ ಕಾಮತ್, ನಮ್ಮ ಕುಡ್ಲ ವಾಹಿನಿ ನಿರ್ದೇಶಕರಾದ ಹರೀಶ್ B Karkera, Suresh B Karkera, Leelaksha B Karkera ಮುಂತಾದವರು ಈ ಸಂದರ್ಭ ಉಪಸ್ಥಿತರಿದ್ದರು. ವಿಶೇಷವಾದ ನೆಟ್ಟು ಒಂದು ಎಡ್ಡೆ ಸಂದೇಶ ಬಂದಾಗ ತುಳುನಾಡದ, ತುಳು ರಂಗಭೂಮಿದ, ತುಳು ಚಿತ್ರರಂಗದ ಕಲಾವಿದರು ಮಾತ ಒಗ್ಗಟ್ಟಾದ ಉಲ್ಲಿರು ಪನ್ಪಿನ ತೋಜಾವನ ಒಂಜಿ ಭಾವನೆಯ ಮೂಲ ಮಲ್ದ ಎಂಕಲು. ಆ ತಂಡ ಈ ತಂಡ ಈ ತಂಡ ಕೆಲವು ಕಡೆ ಇಟ್ಟು ಮಾತ ಇಂಡಸ್ಟ್ರಿ ಪೂರ ಗಲಾಟೆ ನಮ್ಮ ಮಾತೆರ್ಲ ಒಂಜೇ ಪನ್ಪಿನ ಭಾವನೆ ಬರೋಡು ಪನ್ಪಿನ ಉದ್ದೇಶಡು ಈ ಕಾಮಿಡಿ ಬಿತ್ತಲು ಒಂಜೇ ಬಿತ್ತಲ್ದಲ್ಲ ಎಂಕಲು ಉಲ್ಲ ಅಂದು ತೋಜ್ಪಾನ ಒಂಚಿನ ಒಂಜಿ ಕಾರ್ಯಕ್ರಮ ಕಾಪಿಕಾಡ್ಸ್ ಕಾಮಿಡಿ ಬಿತ್ತಲು ನೆಟ್ಟು ತಂಡದ ಪ್ರತಿ ತಂಡದ ಪೂರಾ ಕಲಾವಿದರೆಲ್ಲ ನೆಟ್ಟು ಭಾಗವಹಿಸಿದ್ದಾರೆ. ಅವು ವಿಶೇಷ. ಪ್ರತಿ ತಂಡದ ಪ್ರತಿಯೊರನ್ನೆಲ್ಲ ಇದೆ ನಮ್ಮ ಕರ್ಕೇರು ಬರ್ರೆ ಬಂತೇರು ಸಂಭಾವನೆ ಕೊಡ್ತೇರು ಅಕ್ಲಿಗೆ ಲೆಪಡಾದು ಬಾರಿ ಪೊರ್ಲುಡು ಅಕ್ಲೇನು ಮೋನೆನು ತೆಲಿಕೆ ಮೋನೆ ಮಲ್ತದ್ದು ಕಡಪಡ್ತೇರು ಅಕ್ಲಿಗೆ ಅಭಿನಯ ಮಲ್ಪೇರ್ನೆ ಮೂಲು ಭಾರಿ ಖುಷಿ ಆತನು. ಅಂಚ ಕಾಪಿಕಾಡ್ಸ್ ಕಾಮಿಡಿ ಬಿತ್ತಲು ಒಂಜಿ ಸಂಪೂರ್ಣ ಒಂಜಿ ಗಂಟೆ ಒಂಜಿ ಗಂಟೆ ಬಂದು 45 ಮಿನಿಟ್ಸ್ ನಿರಂತರವಾದ ಒಂಜಿ ನೈಜ ಹಾಸ್ಯಡು ಜನಕುಲೇನು ತೆಲಿಪಾನ ಒವ್ವೇ ವಲ್ಗ್ಯಾರಿಟಿಜಿ ಕುಟುಂಬ ಸಮೇತ ಏರ್ಲ ತೋಲಿ ಅಂಚಿನ ಒಂಜಿ ಒಂಜೊಂಜಿ ವಾರಗು ಒಂಜೊಂಜಿ ಬೆತೆ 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 ಐಟಮ್ ಐಟಮ್ ಪಂಡ ಒಂಜೊಂಜಿ ವಿಷಯನು ಪತೊಂದು నేను తెలిపాರ ಇಂಕ್ಲು ಪ್ರಯತ್ನ ಮಲ್ದ. ಈ ಕಾಪಿಕಾಡ್ಸ್ ಕಾಮಿಡಿ ಬಿತ್ತಿಲ್ ನೆತ್ತೊಟ್ಟುಗು ಸಂಜೀವ್ ಶೆಟ್ಟಿ ಪುದರ್ ಅಟ್ಯಾಚ್ಮೆಂಟ್ ಪಂಡ ಅಟ್ಯಾಚ್ ಆಯ್ರೆ ನಮಗೆ ಭಾರಿ ಖುಷಿ ಉಂಡೆ ಆ ವಿಷಯಡ್. ಬೊಕ್ಕ ಈ ಆಫ್ಟರ್ ಕೊರೋನಾ ಈ ಪೂರ ಮಂಡೆ ಬೆಚ್ಚನೆ ಪಾತೆರುನು ಬೇರೆದ ವಿಷಯ ಆವಡು ಓಲಾವಡು ಇಲ್ಲಡ್ಲ ಮಂಡೆ ಬೆಚ್ಚ ಅಂಗಡಿ ಇಲ್ಲ ಮಂಡೆ ಬೆಚ್ಚ. ಸೊ ಮಾತೆರಗ್ಲ ಒಂದೊಂಜಿ ಇತ್ತೆ ಅಗತ್ಯ ಉಂಡು ಪಂಡ everybody has to relax ಆ ಟೈಮ್ ಬೋರ್ಡ್ ಇತ್ತೆ. ಸೊ ಅಂಚಾದ we are very happy to be part of this programme. ಚಿತ್ರಕಥೆ, ಸಂಭಾಷಣೆ, ಸಾಹಿತ್ಯ ಬರೆದು, ಪದ ಪಂಡದು, ಮ್ಯೂಸಿಕ್ ಮಲ್ತದು, ಅಭಿನಯ ಮಲ್ಪನ ಒಂಜಿ ಸಾಮರ್ಥ್ಯ ಎತ್ತಿನ ಏಕೈಕ ವ್ಯಕ್ತಿ. ಸಾಮರ್ಥ್ಯ ಮಸ್ತ್ ಜನ ಮಲ್ಪೇರ್, ಬಟ್ ಅವಿನ ಸಾಮರ್ಥ್ಯನ ಮುಟ್ಟವನಂಚಿನ ಒಂಜಿ ತಾಕತ್ಲ ಬೋಡು ಅವು ನಮ್ಮ ತುಳು ರಂಗಭೂಮಿದ ಒಂಜಿ ಪೆರ್ಮೆ ದೇವದಾಸ್ ಕಾಪಿಕಾಡ್. ಅರ್ನ ಕಾಮಿಡಿ ಬಿತ್ತಲು ರಂಗಭೂಮಿದ ಪೂರ ದಿಗ್ಗಜರನ್ನು ಒಟ್ಟು ಮಲ್ತು ಕೊರ್ಪನಂಚನೆ ಈ ಕಾರ್ಯಕ್ರಮ ತುಳು ರಂಗಭೂಮಿಗೆ ಒಂಜಿ ವರಂಬ ಸಿನಿಮಾ ರಂಗಗಳ ಒಂಜಿ ವರಂಬ ತಿಂಗಳಂಚ ಗ್ರಹಣ ಪತ್ತಿ ಲೆಕ್ಕ ಆತನ ಗ್ರಹಣ ಬುಡ್ದು ಪಾಡು ಈ ಕಾರ್ಯಕ್ರಮದ ಮೂಲಕ ಪ್ರತಿ ಇಲ್ಲು ಇಲ್ಲಡು ಕುಡೋರ ತೆಲಿಕದ ಬರ್ಸ ಬರಡು ಒಂದು ಯಾನು ಕೇನೋನ್ವೆ.